ಅನ್ನಪೂರ್ಣೆ ಕಿಚನ್ಗೆ ಸ್ವಾಗತ. ಯಾನಿನಿ ದಿಢೀರಾದ ಗೋಳಿ ಬಜೆ ಮಲ್ಪುನ ಎಂಚ ಪಂದು ತೋಜವೆ. ಗೋಳಿ ಬಜೆ ಪಂಡ ಪೂರಗಲೆಲ್ಲ ಇಷ್ಟನೇ. ಅವಿನ ನಮ್ಮನೆ ಮಲ್ತು ತಿನ್ಪುನ ಎಂಚ ಹೋಟೆಲ್ ನಮ್ಮ ತಿನ್ಪ ಬಟ್ ನಮ್ಮನೆ ಪೂರಗಲ ಒಟ್ಟಿಗೆ ಕೊಲ್ಲೊಂದು ತಿನ್ಕ ಇನಿ ಎಂಚ ಮಲ್ಪುನೊಂದು ನಿಕ್ಲಿಗ್ಯಾನ ಪನ್ಪೆ ಮೂಲು. ಫಸ್ಟ್ ನಿಕ್ಕ ಬೋಡಾದು ಯಾನ ಅರ್ಧ ಕಿಲೋ ಮೈದನ್ನು ಸಾರ್ಸೋದು ದಿವಂದೆ ದಯಪಂಡ ಕಜಾವ್ ಇತ್ತಂಡ ಪಂದ್ಯಾನ ಸಾರ್ಸೋದು ದಿವಂದೆ ಬೊಕ ನಿಕ್ಕ ಕೊಜಪ್ಪು ಬೋಡು ಕೊಜಪ್ಪು 1 ಗ್ಲಾಸ್ ದೇತುಂದೆ 1 ಗ್ಲಾಸ್ ಕೊಜಪ್ಪು ಒಂದೇನು ನಮ್ಮ ಕೊಜಪ್ಪುಡೆ ಕಲೆಪಡು ಕೊಜಪ್ಪು ಗಟ್ಟಿ ಇತ್ತಲ್ಲ ಒಂತೆ ನೀರು ಪಾಡುಲಿ ಬೊಕ್ಕ ನಿಕ್ಕ ಸಕ್ಕರೆ ಬೋಡು ಸಕ್ಕರೆ ಅರ್ಧ ಕಪ್ ಸೋಡಾ ಪುಡಿ ಒಂಜಿ ಅರ್ಧ ಸ್ಪೂನೇ ಬೊಕ್ಕ ಉಪ್ಪು ಒಂಜಿ 2 ಸ್ಪೂನ್ ಪಾಡೋಡು ಈತ ನಮ್ಮ ಪಾಡ್ದು ಕಲಪಡು. ಫಸ್ಟ್ ನಿಕ್ಲೆ ಬೋಡಂಡ ಕಾಯಿ ಮುಂಚಿ ಶುಂಠಿ ಬೊಕ್ಕ ತಾರೆ ಎಲ್ಲ ಪಾಡೋಲಿ ಬಟ್ ಯಾನ್ ಮೂಲ ಆ್ಯಡ್ ಮಲ್ತೊಂದು ಇಜ್ಜಿ ಏನು ಸಿಂಪಲ್ ಅದು ಇಂಚ ಮಲ್ತು ತೋಜಾವೆ ಈತ ಏನು ಮಿಕ್ಸಿಂಗ್ ಎಂಚ ಮಲ್ಪುನು ತೋಜಾವೆ. ಫಸ್ಟ್ ನಮ್ಮ ಕೊಜಪ್ಪನ ಪಾಡೋ ಮೆನಿಕ್ಯಾನ ಒಂದೊಂದು ಶೋಕು ಬೀಟ್ ಮಾಡ್ತಾ ಆಯ್ತು ಗಂಟೆ ಕರೆ ಬಂದು ಯಾನ್ ಪಂಡೆ ಕೊಜಪ್ಪು ಗಟ್ಟಿ ಉಂಡು ಐಕ್ಯಾನ ಅಂತ ನೀರು ಪಾಡುವೆ. ನಿಕ್ಕ್ಯಾನ ಅವೇ ಗ್ಲಾಸ್ 2 ಗ್ಲಾಸ್ ನೀರು ಪಾಡುವೆ ದಯಪಂಡ ಎನ್ನ ಕೊಜಪ್ಪು ಗಟ್ಟಿ ಉಂಡು ನೀವುಲೊಂದು ಅವೇನು ಅಲೆ ಮಾಡ್ಕೊಂಡು ಅಲೆ ಮಲ್ಪುನ ಗೊತ್ತಿನ ಬರೋದು ಅವೇನು ಅಲೆ ಮಲ್ಪಂಡು ಐಕ್ಯಾನು ಉಪ್ಪು ಪಾಡುವೆ. ಉಪ್ಪು ಪಾಡ್ದು ಮಿಕ್ಸ್ ಮಾಡ್ಕೊಂಡು ಬೊಕ್ಕ ನಾನು ನೆಟ್ಟು ಕಪ್ಪು ಸಕ್ಕರೆ ಒಂತೆ ಸಕ್ಕರೆ ಪಾಡಿಯೆ ಒಂಜಿ ಕಪ್ ಇತ್ತು ಅಂಚ ಅರ್ಧ ಕಪ್ ಸಕ್ಕರೆ ಪಾಡಿಯೆ ಒಂದೊಂದು ಶೋಕು ಮಿಕ್ಸ್ ಮಾಡ್ತದ ಬೊಕ್ಕ ಈ ಸೋಡಾ ಪುಡಿನ ಪಾಡುವೆ. ಒಂದು ನಿಂತು ಭಾರಿ ಶೋಕು ಬೀಟ್ ಮಾಡ್ಕೊಂಡು ಶೋಕು ಮಿಕ್ಸ್ ಮಾಡ್ತಾಂಡು ಎತ್ತೇನ ಒಂತೆಂತನೇ ಹಿಟ್ಟು ಪಾಡುವೆ. 3/4 kg ಅರ್ಧ kg ಹಿಟ್ಟು ಪಾಡಿಯೆ ಸೋಪ್ ಮಿಕ್ಸ್ ಮಾಡ್ಕೊಳ್ಳಿ. ಗಂಟು ಬರೆಯಲ್ಲಿ ಮತ್ತು ಒರಿದಿನ ಹಿಟ್ಟೆಲ್ಲ ಪಾಡುವೆ. ಯಾನೊಂದೇನು ಕೈಟೆ ಬೀಟ್ ಮಲ್ಪ ದಯಪಂಡ ಕೈಟ್ ಬೀಟ್ ಮಲ್ತಂಡ ಭಾರಿ ಶೋಕು ಸಾಫ್ಟ್ ಆದ ಗೋಳಿ ಬಜೆ ಬರ್ಪುಂಡು. ಸೊ ಕ್ಲೀನ್ ಕೈ ತೆಗ್ದೇನು ಈತೇನು ಒಂದು ಬೀಟ್ ಮಲ್ಪೆ ಎಂಚ ಪಂಡ ಇಂಚ ಸರಿ ಬೀಟ್ ಮಲ್ತೀಯ ಬೀಟ್ ಮಲ್ತು ನಿಕ್ಲೆ ಟೈಮ್ ಇತ್ತನ ಒಂದು ಅರ್ಧ ಗಂಟೆ ದಿಯೋಲಿ ಟೈಮ್ ಇಂಚಿನ ಅಪ್ಪನೇ ಮಲ್ಪೊಲಿ ಶೋಕ್ ಬರ್ಕೊಂಡು ಒಕ್ಕ ನಿಕ್ಲೆ ಒಂದು ಶುಂಠಿ ಕಾಯಿ ಮುಂಚೆ ತಾರೆ ಪೂರ ಪಾಡೋಲಿ ಪಾಂಡ ಅವಲ ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಬಟ್ ಯಾಮೂಲು ಪಾಡೊಂದಿಜ್ಜೆ ಎಂಕ್ಲೆ ಇಂಚನೆ ಇಷ್ಟ ಎಡ್ಡೆ ಹಾಕೊಂಡು ಅಲ್ಲೇ ಇಂಚೆ ಬರ್ಪುಂಡು ಇಡ್ಲಿದ ಬಂದದಲಕ್ಕ ಸೋಕದ ಮಿಕ್ಸ್ ಆಂಡ್ ಏನಿತ್ತೆ ಎಣ್ಣೆ ಕಾಯಿರೆ ದೀಪೆ ಎಣ್ಣೆ ಕಾಯಿರೆ ದೀಯ ಗ್ಯಾಸಡು ಎಣ್ಣೆ ಬೆಚ್ಚ ಒಂದು ಒತ್ತಂಡು ಈತ ನಮ್ಮ ಪಾಡ್ಗ ಪಾಡ್ಲು ತುಲೆ ಇತಿತಿ ಒಂತೆಂತದೆತ್ತ ನೋಡು ಈ ತಿಂಚ ಬುಡೋಡತ್ತೆ ಕೈ ಸ್ವಲ್ಪ ಜಾಗ್ರತೆ. ನಾನು ಎಣ್ಣೆ ಒಂತೆನೆದಿತ್ತಂದರೆ ದಯಪಂಡ ಎಣ್ಣೆ ಜಾಸ್ತಿ ಪಾಂಡ ನಮ್ಮ ಬೊಕ್ಕ ಅವೇನು ಜಾಸ್ತಿ ಸಲ ಯೂಸ್ ಮಲ್ಪರೆ ಹಾಪುಜಿ ಆಯ್ಕೆ ಒಂತೆ ಎಣ್ಣೆ ತೆತ್ತಂದೆ ಮುಖ ಬೋಡಣ ಒಂದು 2-3 ಸಲ ಯೂಸ್ ಮಾಡ್ತಾರೆ ಗುಚ್ಚೊಲಿ. ಸೊ ನಾನು ಒಂತೆ ಎಣ್ಣೆಗೆ ತಂದೆ ಈತೇನು ಬುಡಿಯೆ ಗೋಳಿ ಬಜೆ ಬಿಡೋದಿಲ್ಲ ತುಲೆ ಬುಡ್ಪುನ ಗೋಳಿ ಬಜೆ ಇಂಚನೆ ನಮ್ಮ ಒಂದೇನು ಪೂರ ಗೋಳಿ ಬಜೆ ಬುಡೋಡು ಮಾತ್ರ ಕೈ ಜಾಗ್ರತೆ ಎಣ್ಣೆ ದೊಲೆ ಪೋವು ತುಲೆ ಅವೇ ಪಲ್ಟಿ ಆಗುಂಡು ಎಂಚ ಪಲ್ಟಿ ಆಗುಂಡು ತುಲೆ ಯಾವ ಈತ ಹೊರ ಈತ ಪಂಡ ಯಾರು ಅವೇ ಪಲ್ಟಿ ಆಗುಂಡು ಮೀಡಿಯಂ ಫ್ಲೇಮಡೆ ಕಾಯ್ಪೊಡು ತುಲೆ ಅವೇ ಪಲ್ಟಿ ಆತನೆ ಎಂಚ ಉಬ್ಬುದು ಬತ್ತಣ ತುಲೆ ಫ್ರೆಂಡ್ಸ್. ಸೊ ಕಚ್ಚ ಸೇಮ್ ನಿಕ್ಲಿಗ್ಲ ಎಂದು ಇಲ್ಲಲ್ಲೇ ಮಲ್ತು ತಿನ್ನೋಲಿ ಹೊಟ್ಟೆಡ್ಡು ಪೂರ ತಿನ್ಪುನೇಕ ನಮ್ಮ ಇಲ್ಲಲ್ಲೇ ಮಲ್ತು ತಿಂಡ ಫ್ರೆಶ್ ನಮ್ಮನೆ ಎಡ್ಡೆ ಆಯಿಲ್ ಪೂರ ಯೂಸ್ ಮಲ್ಪ. ಸೊ ನಮಗೆ ಇಲ್ಲಲ್ಲೇ ಮಲ್ತು ತಿಂಡ ಹೆಲ್ತ್ಗಲ ಎಡ್ಡೆ ಅಂಚ ಬಂದು ಆಯಿಲ್ದ ತಿಂಡಿ ಎಡ್ಡೆ ಬನ್ಪುನ ಹತ್ಯಾನ ಓಕೆ ಒಂಜಿ ತಿಂಗಳು ವರನ ಇಂಚ ಮಲ್ತು ತಿನ್ನೋಲಿ ದಾಲ ಪ್ರಾಬ್ಲಮ್ ಇಜ್ಜಿ ನಮ್ಮ ಇಂಚ ಮಲ್ತಂಡಾಂಡು 5-4 ಕಾಯಿಂಡು ತುಲೆ ಎಂಚ ಒಬ್ಬುದು ಬತ್ತಂಡು ತುಲೆ ಒಂದಂತೆ ಬ್ರೌನ್ ಆನೇಟ ಕಾಯ್ಪೊಡು ತುಲೆ ಎಶೋಕ್ ಒಬ್ಬುದು ಬತ್ತಂಡು ಚಟ್ನಿ ದೊಟ್ಟು ಒಂದು ತುಂಬ ಸೂಪರ್ ಹಾಕ್ಬಿಡು. ಯಾನಿನಿ ಚಟ್ನಿ ತೊಯ್ಪೋಜಿ ಇದು ಜಸ್ಟ್ ಒಂದು ಮಲ್ತದಲ್ಲೇ ಗೋಳಿ ಬಜೆ ನನವರ ನಿಕ್ಲಿಗೆ ಚಟ್ನಿ ಎಂಚ ಮಲ್ಪುನು ತುಂಬ ಹೋಟೆಲ್ ಸ್ಟೈಲ್ ಚಟ್ನಿ ಎಂಚ ಮಲ್ಪುನಂತ ತೋಜವೆ. ಇತ್ತೆ ತುಲೆ ಒಂದು ಕಾಯಿ ಒಂದು ಬತ್ತನ ಬ್ರೌನ್ ಆವಡುವಂತೆ ಆತ್ನೆಟ ಕಾಯ್ಪೊಡು
ಎಣ್ಣೆ ಮಾತ್ರ ಮೀಡಿಯಂ ಫ್ಲೇಮ್ಡೆ ಎಪ್ಪಡು ಫಸ್ಟ್ ವరకు ಕಾಯಿಡು ಎಣ್ಣೆ ಬೊಕ್ಕ ನಮ್ಮ ಮೀಡಿಯಂ ಫ್ಲೇಮ್ಡೆ ಕಾಯಿಡು ಎಜೆಂಟ್ ಕಾಯ್ಪೋಡು ಎಜೆಂಡ ನಮ್ಮ ಎಣ್ಣೆ ಕಾಯ್ದು ಪೋಂಡ ಒಂದು ಕೋಳಿ ಬಜ್ಜೆ ಬೇಗ ಕಪ್ಪಾಪುಂಡು ಕಪ್ಪಾಂಡ ಉಲಾಯಿ ಬೇಯ್ಪುಚ್ಚಿ ಉಲಾಯಿ ಬೇಯ್ಚಿಂಡ ಅವು ತಿನ್ನಿಯರೆ ಎಡ್ಡೆ ಆಪುಚ್ಚಿ ಸೊ ನಮ್ಮ ಎಣ್ಣೆ ಸರಿ ಕಾಯ್ಪುಗ ಬೊಕ್ಕ ಗೋಳಿ ಬಜ್ಜೆ ಬಿಡಲೆ ಅತನ ನಿಕ್ಲೆ ಸೂಪರ್ ಅದು ಬರ್ಪುಂಡು ಬೊಕ್ಕ ಮಸ್ತ್ ಪೊರ್ತು ಬೊಡ್ಚಿ ಒಂಜಿ 5 to 6 ಮಿನಿಟ್ಸ್ ಒಂದು ಕಾಯಿಡು. ಓಕೆ ಫ್ರೆಂಡ್ಸ್, ಇತ್ತೆ ಕಾಯಿಡು ತುಲೆ ಒಂದು ಬ್ರೌನ್ ಆಂಡ್ ಇತ್ತೆ ನಾನು ಒಂದು ಗೋಳಿ ಬಜ್ಜೆನ ದೆಪ್ಪೆ ಈಗ ಎಣ್ಣೆನ ಶೋಕು ಅರ್ಥದ ದೆಪ್ಪಲೆ ಇಂಚನೇನು ಪೂರ ಗೋಳಿ ಬಜ್ಜೆ ಬಿಡ್ಪೆ. ಈಗ ಎಲ್ಲಿಯ ಸೈಜ್ ಬೋಡಂಡ ಎಲ್ಲಿಯ ಸೈಜ್ಡೆ ಬಿಡೋನ್ಲೆ ಎಂಚೂರು ಮಲವಲ್ಲನೆ ಬಿಡೊಂದುಲ್ಲೆ ಒಂದೆಲ್ಲ ಎಲ್ಲಿಯ ಸೈಜ್ ಬಿಡ್ರೆ ಹಾಕೊಂಡು ಈಗಲೇ ಆ ಸೈಜ್ ಬೋಡು ಆ ಸೈಜ್ ಬಿಡೋನ್ಲೆ ಇನ್ನು ಸೇಮ್ ಅಂಚನೇನು ಪೂರ ಕಾಯ್ಪೆ ತುಲೆ ಫ್ರೆಂಡ್ಸ್ ಅವೇ ಟರ್ನ್ ಹಾಕೊಂಡು ಅವೇ ಪಲ್ಟಿ ಆದ ಬೋಡು ಆಂಡಲ್ಲ ನಮ್ಮ ಚೂರು ಇಂಚ ಮಲ್ತಂಡ ಅವು ಸೋಕು ಪೂರ ಸೈಡ್ಲ ಕಾಯಿಡು ಇಂಚ ಮಲ್ತಂಡೆ ಯಾರು ಚೂರು ನಮ್ಮೊಂದು ತಟ್ಟಗಲ್ಲಿ ಇಂಚ ಮಲ್ಪಲೆ ಅಪ್ಪಗಮ್ಮಿ ಕಾಯುಂಡು ಇದು ದೆಪ್ಪುಗ ನಮ್ಮ ಒಂದೇನು ಆಂಡ್ ಕಾಯುಂಡು ತೊಲೆ ವಾವ್ ಸೂಪರ್ ಅಂಡು ಗ್ಯಾರಂಟಿ ನಿಕ್ಲೆಗೆಲ್ಲ ಲೈಕ್ ಹಾಕೊಂಡು ನೆಕ್ಕೊಂದು ಚಟ್ನಿ ಇತ್ತಿನ ವಾವ್ ಅವು ಟೇಸ್ಟೇ ಬೇತೆ ಒಕ್ಕಲೊಂದು ಮರಿ ಅಲ್ಲೋಡು ಮಲ್ಪೊಡು ಬರ್ಸವನ್ನಾಗ ಕೊಲೊಂದು ತಿನ್ನೋಡು ವಾ ಸೂಪರ್ ಎಂಜಾನ್ ಪೂರ ದೆತ್ತು ಕೂಡ ಪೂರ ಮಲ್ಪೆ ತುಲೆ ಫ್ರೆಂಡ್ಸ್ ಮುಕ್ಕಾಲು ಕಿಲಟ್ ಇತ್ತು ಗೋಳಿ ಬಜ್ಜೆ ಆ್ಯಂಡ್ ಒಂದು ನಮ್ಮ ಆರಾಮು 4-5 ಜನ ಕುಲೊಂದು ಆರಾಮುಡು ಖುಷಿ ಇಟ್ಟು ತಿನ್ನೋಲಿ ನಮ್ಮ ಒಟ್ಟಿಗೆ ತಿನ್ಪುನ ಮಸ್ತ್ ಖುಷಿ ಪಿದೆ ತಿನ್ಪುನ ಇಡ್ಲ ನಿಗ್ಲವ್ರು ಖಂಡಿತ ಒಂದೇನ ಮಲ್ತ ತೂಲೆ ಚಟ್ನಿ ದೊಟ್ಟಿಗೆ ಒಂದು ಏತ ಸೂಪರ್ ತೋಜಣ ಅಂತ ಒಂದು ನಾಡಣ ಒಂಜಿ ಓಪನ್ ಮಲ್ತ ತೋಜವೆ ಒಲೆ ಎತ್ತು ಸೂಪರ್ ಬೈದಣ ನೆಕ್ ನಿಗಳು ಶುಂಠಿಕಾಯಿ ಮುಂಚೆಲ್ಲ ಬಾಡೋಲಿ ಪಾರ್ದ ಅಂಚೆಲ್ಲ ಮಲ್ಪ ಹೊರ ಇಂಚ ಮಲ್ತ ತೋಲೆ ಹೊರ ಅಂಚ ಮಲ್ತ ತೋಲೆ ನಿಕ್ಲಿಗೆ ಮಸ್ತ್ ಲೈಕ್ ಹಾಕೊಂಡು ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಗಳು ಇಂಚನೆ ಎಂಕ್ ಸಪೋರ್ಟ್ ಮಲ್ತಿಪ್ಲೆ ನನ್ನೆಲ್ಲ ಬೇತೆ ಡಿಶ್ ನಿಕ್ಲಿಗೆ ಮಲ್ತ ತೋಜಾವೆ. ಥ್ಯಾಂಕ್ ಯು.